ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/3/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಳೆ ಜ್ಞಾನಸಾಗರ ಬಾಬಾ ನಿಕ್ಲೆಗ್ ರತ್ನದ ತಟ್ಟೆನು ಜಿಂಜ ಜಿಂಜದು ಕೊರ್ಪೇರು. ಏತು ಬೋಡೋ ಆತು ನಿಖಲ್ನ ಜೋಳಿಗೆನು ಜಿಂಜವಲ್ಲೇ ಮಾತ ಚಿಂತೆರ್ದು ನಿಶ್ಚಿಂತಾದು ಬಿಡ್ಲೆ. ಪ್ರಶ್ನೆ: ಜ್ಞಾನ ಮಾರ್ಗದ ವಾ ಪಾತೆರನು ಭಕ್ತಿ ಮಾರ್ಗೋಡ್ಲ ಇಷ್ಟ ಮಲ್ಪೇರು. ಉತ್ತರ: ಸ್ವಚ್ಛತೆ. ಜ್ಞಾನ ಮಾರ್ಗೋಡು ನಿಖಲು ಜೋಕುಲು ಸ್ವಚ್ಛ ಆದುಪ್ಪರು. ಬಾಬಾ ನಿಖಲ್ನ ಮೈಲಿಗೆನು ವಸ್ತ್ರನು ಸ್ವಚ್ಛ ಮಲ್ಪೆರೆ ಬರ್ಪೇರು. ಆತ್ಮ ಏಪ ಸ್ವಚ್ಛ ಪಂಡ ಪಾವನಾದು ಬಿಡ್ಪುಂಡು ಅಪಗ ಇಲ್ಲಗ ಪೋಪುನ ರಾಪುನ ರೆಕ್ಕೆಲು ಬತು ಬಿಡ್ಪುಂಡು. ಭಕ್ತಿಡ್ಲ ಸಹ ಸ್ವಚ್ಛತೆಯನ್ನು ಮಸ್ತ್ ಇಷ್ಟ ಮಲ್ಪೇರು. ಸ್ವಚ್ಛ ಎರೆಗಾದು ಗಂಗೆಡ್ಬೋದು ಸ್ನಾನ ಅತ್ತಂಡ ಮೀಪೇರು. ಅಂಡ ನೀರಿದ್ದು ಆತ್ಮ ಸ್ವಚ್ಛ ಎರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ನೆನಪುದ ಯಾತ್ರೆಯನ್ನು ಮರಪೊರ್ಚಿ ಬೊಲ್ಪುದ ಸಮಯಡು ಎಂಚ ಶಾಂತ ಆದುಪುನ ಅಭ್ಯಾಸ ಮಲ್ಪರು ಪಾತೆರುಜರು ದೇಪಂಡವು ನಿರ್ವಾಣ ಧಾಮೋಡು ಪೋಪುನ ಯುಕ್ತಿಯಾದುಂಡು. ಪಾವನಾವಂದಿನ ಹೊರತು ನಿಕುಲು ಜೋಕುಲು ಪಾಯರೆ ಸಾಧ್ಯ ಇಜ್ಜಿ. ರಾಯರೆ ಸಾಧ್ಯ ಇಜ್ಜಿ. ಇಂದು ಸಹ ನಿಕ್ಲೆಗ್ ತೆರಿದುಂಡು. ಏಪ ಸತ್ಯಯುಗ ಆದುಪ್ಪುಂಡು ಅಪಗ ಮಸ್ತ್ ಆತ್ಮಲು ರಾದು ಪರಂಧಾಮಗು ಪೋಪೇರು. ಇತ್ಯಂತ ಏತು ಕೋಟಿ ಆತ್ಮಲುಲ್ಲೇರು. ಆಂಡ ಸತ್ಯಯುಗುಟ್ಟು ಕೆಲವು ಲಕ್ಷದಾತು ಆತ್ಮಲೆ ಅಲ್ಪ ಉಪ್ಪೇರು. ಒರಿನವು ಮಾತೆರ್ಲ ಪರಮಧಾಮೋಡು ಒಪ್ಪೇರು. ಅವಶ್ಯವಾದ ಏರೋ ಬತ್ತದು ರೆಕ್ಕೆನು ಕೊರ್ಪೆರತ್ತೆ. ಈ ನೆನಪಿದ ಯಾತ್ರೆಡ್ದೆ ಆತ್ಮ ಪವಿತ್ರ ಆದು ಬಿಡ್ಪುಂಡು. ಇಂದೆತ್ತ ವಿನಃ ಪಾವನ ಎರೆ ಬೊಕ್ಕ ಒವ್ವೆ ಉಪಾಯ ಇಜ್ಜಿ. ಪತಿತ ಪಾವನ ಒರಿ ಬಾಬಾಗ ಪನ್ಪೇರು. ಕುಡ ಅರೆನು ಕೆಲವರು ಈಶ್ವರ ಪಂದಲ, ಕೆಲವರು ಪರಮಾತ್ಮ ಪಂದಲ ಅತ್ತಂಡ ಭಗವಂತೆ ಪಂದಲ ಲೆಪ್ಪೇರು. ಬಾಬಲ ಒರಿಯೇ ಆದುಲ್ಲೇರು. ಮಸ್ತ್ ಜನ ಇಜ್ಜಿರು. ಮಾತ ಆತ್ಮಲೆಗಳ ಒರಿಯೇ ಬಾಬಾ ಆದುಲ್ಲೇರು. ಲೌಕಿಕ ಬಾಬಾ ಮಾತೆರೆಗಳ ಬೇತೆ ಬೇತೆ ಆದುಪ್ಪೇರು. ಅಂಡ ಪಾರಲೌಕಿಕ ಬಾಬಾ ಮಾತೆರೆಗಳ ಒರಿಯೇ ಆದುಲ್ಲೇರು. ಆರು ಒರಿ ಏಪ ಬರ್ಪೇರೋ ಅಪಗ ಮಾತೆರೆಗಳ ಸುಖನು ಕೊರದು ಪೋಪೇರು. ಕೂಡ ಸುಕೊಟ್ಟು ಅಕ್ಲಿನ ನೆನಪು ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಅವಲ ಸಹ ಕಳೆದು ಪೋಡತ್ತೆ. ಇತ್ತೆ ಬಾಬಾ ಕುಳಿದು ಭೂತ ಭವಿಷ್ಯತ್ ಬೊಕ್ಕ ವರ್ತಮಾನದ ರಹಸ್ಯವನ್ನು ತೆರಿಪವೇರು. ಈ ವೃಕ್ಷದ ಭೂತ ಭವಿಷ್ಯತ್ ವರ್ತಮಾನ ಮಸ್ತ್ ಸಹಜವಾದುಂಡು. ಬೀಜಡ್ದು ವೃಕ್ಷ ಇಂಚಾಪುನ ಪನ್ಪಿನ ನಿಕುಲು ಸಹ ತೆರಿದರು. ಅವು ಕೂಡ ವೃದ್ಧಿನ ಪಡೆಯೊಂದು ಕಡೆಕ್ ಅಂತ್ಯ ಬತ್ತದು ಬಿಡ್ಪುಂಡು. ಇಂದಕ್ಕೆ ಆದಿ ಮಧ್ಯ ಅಂತ್ಯ ಪಂದು ಪನೊಡಾಪುಂಡು. ಇಂದು ವಿಭಿನ್ನ ಧರ್ಮದ ವಿಭಿನ್ನ ಲಕ್ಷಣದ ವೃಕ್ಷವಾದುಂಡು. ಮಾತೆರ್ನಲ ಗುಣ ಲಕ್ಷಣಲು ಬೇತೆ ಬೇತೆಯಾದುಂಡು. ಪೂನು ತೂಪರ್ ಎಂಚೆಂಚಿನ ವೃಕ್ಷನು ಅಂಚೆಂಚಿನ ಪೂಕುಲು ಬರ್ಪುಂಡು. ಪೂಕುಲು ಬುಡ್ಪುಂಡು. ಅವು ಮಾತ ಪೂಕುಲು ಒಂಜೇ ರೀತಿ ಉಪ್ಪುಂಡು. ಆಂಡ ಈ ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷಡು ವಿಭಿನ್ನತೆ ಉಂಡು. ಆ ವೃಕ್ಷಡು ಪ್ರತಿಯೊಂದು ವೃಕ್ಷದ ಶೋಭೆ ಬೇತೆ ಬೇತೆಯಾದುಂಡು. ಅಂಚೆನೆ ಈ ವೃಕ್ಷಡು ಮಸ್ತ್ ಪ್ರಕಾರದ ಶೋಭೆ ಉಂಡು. ಬಾಬಾ ತಿರಿಪೆಯರು ಶ್ಯಾಮ ಸುಂದರ ಎಂದು ದೇವಿ ದೇವತೆಗಾದ ಗಾಯನ ಉಂಡು. ಏಪ ಆಕುಲು ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಆದು ಪೆರು ಆಪಗ ಆಕುಲು ಪೊರ್ಲುರ್ದು ಶ್ಯಾಮ ಆಪೇರು ಪಂಡ ಕಪ್ಪು ಆಪೇರು. ಇಂಚ ಬೇತೆ ಹೂವಿ ಧರ್ಮಡು ಶ್ಯಾಮ ಬೊಕ್ಕ ಸುಂದರ ಆದು ಪೂಜಿ ದಯಪಂಡ ಇಂಚಿನ ಧರ್ಮದ ಕುಲ್ಲ ಉಲ್ಲೇರು ಪತಿತೆರೆಗೆ ಪತಿತೆರೆ ಆದುಲ್ಲೇರು. ಅಕಲ್ನ ಮುಖ ಲಕ್ಷಣನು ತೂಲೆ ಜಪಾನದ ಅಕಲ್ನ ಯುರೋಪಿನದ ಚೀನದ ಮುಖ ಲಕ್ಷಣನು ತೂಲೆ ಬೊಕ್ಕ ಭಾರತೀಯರ್ನ ಮುಖ ಲಕ್ಷಣನು ಬದಲ ಒಂದು ಪೋಪುನು. ಭಾರತೀಯರಿಗಾದೆ ಶ್ಯಾಮ ಸುಂದರ ಪನ್ಪುನ ಗಾಯನ ಉಂಡು. ಬೊಕ್ಕ ಹೂವೆ ಧರ್ಮದ ಕಲೆಗಿಜ್ಜಿ. ಇನ್ನು ಮನುಷ್ಯ ಸೃಷ್ಟಿದ ವೃಕ್ಷವಾದುಂಡು ವಿಭಿನ್ನ ಧರ್ಮಲುಂಡು. ಅಕುಲು ಮಾತೆರ್ಲ ನಂಬರ್ ವಾರು ಎಂಚ ಬರ್ಪೇರು ಪನ್ಪುನ ಜ್ಞಾನ ನಿಕುಲು ಜೋಕುಲೆಗೆ ಇತ್ತೆ ತಿಕ್ಕುಂಡು. ಬೊಕ್ಕೆ ಏರ್ಲ ಈ ಪಾತೆರನು ತೆರಿಪೇರೆ ಸಾಧ್ಯ ಇಜ್ಜಿ. ಇನ್ನು 5,000 ವರ್ಷದ ಕಲ್ಪವಾದುಂಡು. ಇಂದೆಕ್ ವೃಕ್ಷ ಪಂದ ಅಂಡಲ ಪನ್ಲೆ ಅತ್ತಂಡ ಪ್ರಪಂಚ ಪಂದ ಅಂಡಲ ಪನ್ಲೆ. ಇಂದೆತ್ತ ಅರ್ಧಡು ಭಕ್ತಿ ಉಂಡು. ಐಕ್ ರಾವಣ ರಾಜ್ಯ ಪಂದ ಪನೊಡಾಪುಂಡು. ಪಂಚವಿಕಾರದ ರಾಜ್ಯ ನಡಪುಂಡು. ಕಾಮ ಚಿತೆನು ಏರ್ದು ಪತಿತ ಕಪ್ಪಾದು ಬಿಡ್ಪೇರು. ರಾವಣ ಸಂಪ್ರದಾಯದಕಲ್ನ ಚಲನೆ ಬೊಕ್ಕ ದೈವಿ ಸಂಪ್ರದಾಯದಕಲ್ನ ಚಲನೆ ರಾತ್ರಿ ಪಗಿಳಿದ ಅಂತರ ಉಪ್ಪುಂಡು. ಮನುಷ್ಯರು ಅಕಲ್ನ ಮಹಿಮೆಯನ್ನು ಪನ್ಪೇರು. ಅಕ್ಲೇನು ನೀಚ ಪಾಪಿ ಪಂದು ಪನ್ಪೇರು. ಮಸ್ತ್ ಪ್ರಕಾರದ ಮನುಷ್ಯರು ಉಳ್ಳೇರು. ನಿಕುಲು ಭಕ್ತರಂತೂ ಮಸ್ತ್ ಮಲ್ತದಾರು. ಪುನರ್ಜನ್ಮನು ದೆತೊಂದು ಭಕ್ತಿ ಮಲ್ತೊಂದು ಬೈದರು. ಸುರುಕು ಅವ್ಯಭಿಚಾರಿ ಭಕ್ತಿ ಇತ್ತಂಡು. ಸುರುಸುರುಕು ಓರಿಯನ ಭಕ್ತಿನು ಪ್ರಾರಂಭ ಮಲ್ಪೇರು. ಐರ್ದು ಬೊಕ್ಕ ಅವು ವ್ಯಭಿಚಾರಿಯಾದು ಬಿಡ್ಪುಂಡು. ಅಂತ್ಯಡು ಸಂಪೂರ್ಣ ವ್ಯಭಿಚಾರಿಯಾದು ಬಿಡ್ಪೇರು.
ಅಪಗ ಬಾಬಾ ಬತ್ತದು ಅವ್ಯ ಬಿಚಾರಿ ಜ್ಞಾನನು ಕೊರ್ಪೇರು. ಈ ಜ್ಞಾನೊರ್ದು ಸದ್ಗತಿಯಾಪುಂಡು ಓಡೆ ಮುಟ್ಟ ಎಂದು ಪೂರ್ಣ ತೆರೆಯುವುಜೋ ಅಡೆ ಮುಟ್ಟಗಲ ಭಕ್ತಿದ ಅಭಿಮಾನೊಡೆ ಉಪ್ಪೇರು. ಜ್ಞಾನಸಾಗರ ಓರಿ ಪರಮಾತ್ಮನೆ ಆದುರ್ಲೇರು ಪಂದು ಏರೆಗಲ ತೆರೆದಿಜ್ಜಿ ಭಕ್ತಿಡು ತೊಂಜಿ ವೇದ ಶಾಸ್ತ್ರನು ತೆರಿಪವೇರು. ಇದು ಮಾತ ಭಕ್ತಿದ ವಿಸ್ತಾರವಾದುಂಡು ಭಕ್ತಿದವು ಶೋಭೆ ಉಂಡು ಬಾಬಾ ತೆರಿಪವೇರು. ಇಂದು ಬೃಗತೃಷ್ಣ ಸಮಾನ ಶೋಭೆಯಾದುಂಡು ಎಂಚ ಪೊಯ್ಯ ದೂರೊರ್ದು ನೀರ್ದ ಲೆಕ್ಕ ತೋಜುಂಡು. ಜಿಂಕೆ ಬಾಜಲೈನ ಕಾರಣ ಆ ಪೊಯ್ಯೊಡು ಬಲ್ತೊಂದು ತಿಕ್ಕಿದು ಬೂರುಂಡು. ಭಕ್ತಿಲ ಅಂಚೆನೆ ಆಯ್ತು ಮಾತೆಲ್ಲ ತಿಕ್ಕಿದು ಬೂರ್ದೇರು. ಆಯ್ನೆಡ್ದವರ ಪಿದೈ ದೆಪ್ಪು ನೆಟ್ಟು ಜೋಕ್ಲೆಗ್ ಶ್ರಮ ಆಪುಂಡು. ಇಂದೆಟ್ಟು ವಿಘ್ನೋಲು ಬರ್ಪುಂಡು. ದಯಪಂಡ ಬಾಬಾ ಪವಿತ್ರಾದ ಮಲ್ಪೇರು. ದ್ರೌಪದಿ ಲೆತ್ತಲು ಇಡೀ ಪ್ರಪಂಚಡು ದ್ರೌಪದಿ ನಕಲು ಬೊಕ್ಕ ದುರ್ಯೋಧನೆಲು ಉರ್ಲೇರು. ಬೊಕ್ಕ ನಿಕಲು ಮಾತೆಲ್ಲ ಪಾರ್ವತಿಯರು ಅಮರ ಕಥೆನು ಕೇನೊಂದುಲ್ಲರು. ಬಾಬಾ ನಿಕಲಿಗೆ ಅಮರ ಲೋಕಗಾದು ಅಮರ ಕಥೆನು ತೆರಿಪೊಂದುಲ್ಲೇರೆಂದು ಪನೊಲಿ. ಇಂದು ಮೃತ್ಯು ಲೋಕವಾದುಂಡು ಮುಲ್ಪ ಆ ಕಾಲ ಮೃತ್ಯು ಆವೊಂದೊಪ್ಪುಂಡು ಕುಳ್ದಿತ್ತೆ ಲೆಕ್ಕನೆ ಹೃದಯಘಾತ ಆದು ಬಿಡುಪುಂಡು. ನಿಕಲು ಆಸ್ಪತ್ರೆಗೆ ಪೋದು ತೆರಿಪೋಲೆ ಮುಲ್ಪ ನಿಕಲ ಆಯಸ್ಸು ಏತು ಕಡಿಮೆ ಉಂಡು ರೋಗಿ ಆದು ಬಿಡುಪರು. ಸತ್ಯುಗೊಟ್ಟು ಕಾಯಿಲೆಲು ಉಪ್ನೇ ಇಜ್ಜಿ ಭಗವಾನ್ ವಾಚ ನಿಕ್ಲೆನ ಆತ್ಮ ಬಂದು ತೆರಿಲೆ ಬಾಬಾ ಆಯನ ಏನನ್ನು ನೆನಪು ಮಲ್ಪಲೆ ಬೇತಕ್ಲನೊಟ್ಟಿಗೆ ಮಮತ್ತನ್ನು ಕಲೆಲೆ ಅಪಗ ನಿಖಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಏಪಲ ರೋಗಿಯಾದ ಪುಜರು ಕಾಲ ಕಬಲಿಸವಜಿ ದೀರ್ಘಾಯಸ್ಸುಪ್ಪುಂಡು. ಈ ದೇವತೆಲ್ನ ಆಯಸ್ಸು ದೀರ್ಘವಾದುಂಡತ್ತೆ ಐದವರ ಅಂಚಿನಕಲು ಓಡೆಗೆ ಪೋಪೆರು. ಪುನರ್ಜನ್ಮನು ದೆತೊಂದು ಆಯಸ್ಸು ಕಡಿಮೆಯಾದು ಬುಡ್ಪುಂಡು. ಇಂದು ಸುಖ ದುಃಖದ ಗೊಬ್ಬು ಆದುಂಡು. ಇನ್ನೇನು ಏರ್ಲ ತಿರಿಯೊಂದಿಜಿರು ಏತೊಂಜಿ ಮೇಳೊಲಾಪುಂಡು. ಕುಂಭ ಮೇಳೋಡು ಮಸ್ತ್ ಜನ ಮೀಯರೆ ಪೋಪೆರು. ಒಂಜಿ ರಡ್ಡು ಸೇರುವೆರು ಪಂಡ ಒಂಜಿ ಕಡೆಗೆ ಸೇರುವೆರು. ಆಂಡ ಐಟು ದಾಲ ಲಾಭ ಇಜ್ಜಿ ಪ್ರತಿನಿತ್ಯಲ ನಿಕಲು ಮೀಪರು. ಆಯ್ನಿಡ್ದವರ ನೀರು ಮಾತ ಸಾಗರ ಹೊಡೆದೇ ಬರ್ಪುಂಡು. ಮಾತೆರ್ದಲ ಎಡ್ಡೆ ನೀರು ಗೂಯೆಳ್ದಾದುಂಡು. ಸುದೆತಂತು ಕಜವು ಬೂರೊಂದುಪ್ಪುಂಡು. ಗೂಯೆಲ್ದ ನೀರು ಸ್ವಾಭಾವಿಕವಾದ ಶುದ್ಧ ಆದಪ್ಪುಂಡು. ಆಯ್ನಿಡ್ದವರ ಅಂಚಿನ ನೀರುಡು ಮೀಪುನ ಮಸ್ತಿ ಎಡ್ಡೆ ಆದುಂಡು. ಭಕ್ತಿ ಮಾರ್ಗೊಡ್ಲ ಸ್ವಚ್ಛತೆಯನ್ನು ಇಷ್ಟ ಮಲ್ಪೇರು. ಬತ್ತದು ಎಂಕ್ಲೆನು ಸ್ವಚ್ಛ ಮಲ್ಪಲೆ ಪಂದು ಪರಮಾತ್ಮನು ಲೆಪ್ಪೇರು. ಕೊಳಕಾದುಪ್ಪುನ ವಸ್ತ್ರನು ಸ್ವಚ್ಛ ಮಲ್ಪಲೆ ಪಂದು ಗುರುನಾನಕಲ ಸಹ ಪರಮಾತ್ಮನ ಮಹಿಮೆ ಪಂತೇರು. ಆಯ್ನೆಡ್ದವರ ಬಾಬಾನೆ ಬತ್ತದು ಕೊಳಕು ವಸ್ತ್ರನು ಸ್ವಚ್ಛ ಮಲ್ಪೇರು. ಮುಲ್ಪ ಬಾಬಾ ಆತ್ಮನು ಸ್ವಚ್ಛಗೊಳಿಸವೇರು. ಅಂಡ ಕೆಲವರ ಆತ್ಮ ನಿರ್ಲೇಪ ಪಂದು ತೆರಿವೆರು. ಬಾಬಾ ತೆರಿಪವೆರು. ಇಂದು ರಾವಣ ರಾಜ್ಯವಾದುಂಡು. ಸೃಷ್ಟಿಯವು ಜಪ್ಪುನ ಕಲೆಯಾದುಂಡು. ಎನರ್ದು ಮಾತೆರ್ನಲ ಉದ್ಧಾರ ಆಪುಂಡು ಪಂದು ಗಾಯನ ಉಂಡು. ಸರ್ವೇರ್ನ ಸದ್ಗತಿಯಾದು ಬುಡ್ಪುಂಡು. ಹೇ ಬಾಬನೆ ತಮ್ಮ ಮೂಲಕ ಮಾತೆರ್ನಲ ಉದ್ಧಾರ ಆದು ಬುಡ್ಪುಂಡು. ಸತ್ಯಗೊಟ್ಟು ಮಾತೆರ್ನಲ ಉದ್ಧಾರ ಆಪುಂಡು. ಅಲ್ಪ ಮಾತೆರ್ಲ ಶಾಂತಿ ಡುಪ್ಪೇರು. ಒಂಜಿ ರಾಜ್ಯ ಉಪ್ಪುಂಡು. ಆ ಸಮಯಡು ಬೊಕ್ಕ ಮಾತೆರ್ಲ ಶಾಂತಿ ಧಾಮಡು ಉಪ್ಪೇರು. ವಿಶ್ವಡು ಶಾಂತಿ ಸ್ಥಾಪನೆ ಅವಡು ಪಂದು ಮುಲ್ಪ ತರೆಹಾಳು ಮಲ್ತೊನೇರು. ಅಕಲ್ನೊಟ್ಟಿಗೆ ಕೇನ್ಲೆ ಸುರುಕು ಎ ಪಾಂಡಲ ವಿಶ್ವಡು ಶಾಂತಿ ಇತ್ತನೆ ಐನು ಕೂಡ ಏರು ನಟ್ಟೊಂದುಲ್ಲೇರು. ಕಲಿಯುಗ ನಲ್ಲ 40,000 ವರ್ಷಲು ಇತ್ತನೆಂದು ಪಣದು ಬಿಡ್ಪೇರು. ಮನುಷ್ಯರು ಘೋರ ಅಂಧಕಾರಡು ಉಲ್ಲೇರು. 5,000 ವರ್ಷದ ಪೂರ್ಣ ಕಲ್ಪವಲ್ಪ ಒಂಜು ಕಲಿಯುಗದೆ 40,000 ವರ್ಷಗಳು ಅಲ್ಪ ನಲ್ಲ 40,000 ವರ್ಷಲುಂಡು ಪಣದು ಬಿಡ್ಪೇರು. ಮಸ್ತ್ ಮತಕುಲುಂಡು. ಬಾಬಾ ಬತ್ತದು ಸತ್ಯನು ತೆರಿಪೇರು. ಜನ್ಮಲು 84 ಆದುಂಡು. ಲಕ್ಷಾಂತರ ವರ್ಷ ಆದುಂಡ ಮನುಷ್ಯರು ಪ್ರಾಣಿ ಜನ್ಮವನ್ನು ಪಡೆಯುವುದಿಲ್ಲೇರು. ಅಂಡ ನಿಯಮನೆ ಇಜ್ಜಿ ಮನುಷ್ಯರೇ 84 ಜನ್ಮನು ದೆತನುವೆರು. ಐತ ಲೆಕ್ಕೊನು ಬಾಬಾ ತೆರಿಪೇರು. ಈ ಜ್ಞಾನನು ನಿಕುಲು ಜೋಕುಲೆ ಧಾರಣೆ ಮಲ್ಪೊಡಾಪುಂಡು. ಋಷಿ ಮುನಿಕುಲ್ಲ ಸಹ ನೇತಿ ಪಂಡ ಎಂಕ್ಲೆಗಳ ಗೊತ್ತಿಜ್ಜಿ ಪಂದು ಪಣದುಪ್ಪೇರಿಂದಿತ್ತಂಡಕಲು ನಾಸ್ತಿಕರಾಯರು. ಅವಶ್ಯವಾದಿ ಏರಾಂಡಲ ನಾಸ್ತಿಕರಾದುಪ್ಪೇರು. ಐನೆಡ್ದವರ ಆ ಆಸ್ತಿಕರು ದೇವತೆಯಾದುಲ್ಲೇರು. ನಾಸ್ತಿಕರು ರಾಮನ ರಾಜ್ಯೋಡು ಉಳ್ಳೇರು. ಜ್ಞಾನೊರ್ದು ನಿಕಲು ಆಸ್ತಿಕ ಆದುಲ್ಲಾರು ಕೂಡ ನಿಕಲಿಗೆ 21 ಜನ್ಮದ ಆಸ್ತಿ ತಿಕ್ಕಿದು ಬಿಡುಪುಂಡು. 5 ಬೊಕ್ಕ ಜ್ಞಾನದ ಅವಶ್ಯಕತೆ ಪೂಜಿತೆ ಪುರುಷೋತ್ತಮ ಸಂಗಮೈಗವಾದುಂಡು. ಈ ಸಮಯಡು ಎಂಕುಲು ಪುರುಷೋತ್ತಮರು ಸ್ವರ್ಗದ ಮಾಲೀಕ ಆದುಲ್ಲ. ಇಂದೆಟ್ಟು ಈ ರೇತು ಓದುವೆರು ಆತು ಶ್ರೇಷ್ಠ ಪದವಿನ ಪಡೆಪೇರು. ಓದಿಯರಡ ವಿಶ್ವದ ಮಾಲೀಕ ಆಪೇರು. ಇಜ್ಜಿ ಪಂಡಿತನ ಪದವಿ ಕಡಿಮೆಯಾಪುಂಡು. ಆಂಡ ಅವು ಸುಖದ ರಾಜಧಾನಿಯಾದುಂಡು. ಇಂದು ದುಃಖದ ರಾಜಧಾನಿಯಾದುಂಡು. ನಾಸ್ತಿಕರಾಯರ ದುಃಖ ಆಪುಂಡು. ಭಾರತ ಏಪ ಮಸ್ತ್ ಸಾಹುಕಾರಾದಿತ್ತುಂಡು. ಅಪಗ ಅಪಾರ ಕಾಸಿತ್ತುಂಡು. ಸೋಮನಾಥ ಮಂದಿರನು ಸಹ ಏತು ಮಳ್ಳಾದು ಮಲ್ತುದೇರು. ಮಂದಿರನು ನಿರ್ಮಾಣ ಮಲ್ಪೆರೆಗಾದೆ ಈತು ಕಾಸನು ದೀತೆರಿಂದಿತ್ತಂಡು. ಅಕಲ್ನ ಕಾಯ್ತಲ್ಲಿ ನನ್ನ ಏತು ಸಂಪತ್ತು ಉಪ್ಪು ಐರ್ದವರ ಅಕಲಿಗೆ ಈ ತೊಂಜಿ ಸಂಪತ್ತು ಒಳ್ತುರ್ದು ತಿಕ್ಕುಂಡು.
ಶಾಸ್ತ್ರೋಡು ಸಾಗರ ತಟ್ಟೆನು ಜಿಂಜ ಜಿಂಜದು ಕುರಿಯರು ಪಂದು ಬರೆತೇರು. ಇತ್ತೆ ಜ್ಞಾನ ಸಾಗರ ನಿಕ್ಲಿಗೆ ರತ್ನದ ತಟ್ಟೆನು ಜಿಂಜದು ಕೊರ್ಪೇರು. ಇತ್ತೆ ನಿಕ್ಲಿಗೆ ಜೋಳಿಗೆ ಜಿಂಜುಡು ಅಕಲು ಶಂಕರನ ಎದುರುಡು ಪೋದು ಜೋಳಿಗೆನು ಜಿಂಜಲೆ ಪಂದು ಕೇನುವೆರು. ಬಾಬನ್ನು ತೆರಿಯೊಂದಿಜೀರು. ಇತ್ತೆ ನಿಕ್ಲಿಗೆ ಗೊತ್ತುಂಡು ಬಾಬಾ ತಮ್ಮ ಜೋಳಿಗೆನು ಜಿಂಜಾವಂದುಲ್ಲೇರು. ಏರು ಏತು ಬೋಡೋ ಆತು ಜಿಂಜವನೊಲಿ ಏತು ಎಡ್ಡೆ ಓದುವರೋ ಆತು ವಿದ್ಯಾರ್ಥಿ ವೇತನಲ ತಿಕ್ಕೊಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಡಬಲ್ ಕಿರೀಟಧಾರಿ ಅಂದಲ ಆಲೆ ಬಡ ಪ್ರಜೆಕ್ಲ ಅಂಡಲ ಆಲೆ ಅತ್ತಂಡ ದಾಸದಾಸಿ ಅಂಡಲ ಆಲೆ ಮಾತಲ ನಿಖಿಲ್ನ ಮಿತ್ತ ಆಧಾರವಾದುಂಡು. ಮಸ್ತ್ ಜನ ವಿಚ್ಛೇದನನ್ನು ಕೊಡ್ದು ಬಿಟ್ಪೇರು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಇಂದಕ್ಕೆ ಬಾಬಾ ತೆರಿಪೇರು ಎಂಕ್ ಒವ್ವೆ ಚಿಂತೆ ಇಜ್ಜಿ ಚಿಂತೆರ್ದು ಮುಕ್ತ ಆದುಲ್ಲೆ ಪಂಡ ನಿಶ್ಚಿಂತ ಆದುಲ್ಲೆ ನಿಖಿಲಿನ ಅಂಚೆನೆ ಮಲ್ತೊಂದುಲ್ಲೆ ಚಿಂತೆರ್ದು ನಿಶ್ಚಿಂತ ಆದು ಮಲ್ಪನ ಸದ್ಗುರು ಸ್ವಾಮಿ ಪಂಡ ಏರು ಮಾತನಲ ಅಪ್ಪ ಆದುಲ್ಲೇರು. ಅರೆಗ್ ಮಾಲಿಕ ಪಂದು ಪನ್ಪೇರು. ಯಾನು ನಿಖಿಲ್ನ ಬೇಹದ್ದ ಶಿಕ್ಷಕ ಆದುಲ್ಲೆ ಪಂದು ಬಾಬಾ ತೆರಿಪೇರು. ಭಕ್ತಿ ಮಾರ್ಗೋಡು ಮಸ್ತ್ ಶಿಕ್ಷಕರೆರ್ದು ಮಸ್ತ್ ಪ್ರಕಾರದ ವಿದ್ಯೆಯನ್ನು ಓದೊಂದುಲ್ಲೇರು. ಬಾಬಾ ನಿಖಿಲಿಗೆ ಎಂಚಿನ ಓದವಿರೋ ಇಂದು ಮಾತೆರ್ದಲ ಭಿನ್ನ ಆದುಪ್ಪನ ಜ್ಞಾನವಾದುಂಡು. ಅಕಲು ಆರು ಜ್ಞಾನ ಸಾಗರ ಆದುಲ್ಲೇರು. ಮಾತೆರ್ನಲ ಹೃದಯನ ತೆರಿವುನಾರು ಪಂದು ಪನ್ರೆ ಬಲ್ಲಿ. ನಿಖುಲಂತೂ ತಮ್ಮ ಆಂತರ್ಯನು ತೆರಿಯೊಂದರು ಪಂಡ ಈರಂತೂ ಆಂತರ್ಯನು ತೆರಿಯೊಂದರು ಪಂದ ಮಸ್ತ್ ಜನ ಪನ್ಪಿರಾಂಡ ಬಾಬಾ ತೆರಿಪೇರು. ಯಾನು ಎಂಚಿನೆಲ್ಲ ತೆರಿಯೊಂದಿಜಿ ಯಾನು ಕೇವಲ ನಿಖಲು ಜೋಕ್ಲಿಗೆ ಓದೇರೆ ಬರ್ಪೆ ನಿಖಲು ಆತ್ಮ ತಮ್ಮ ಸಿಂಹಾಸನದ ಮಿತ್ತು ವಿರಾಜಮಾನ ಆದುಲ್ಲರು. ಯಾನ್ಲ ಸಹ ಈ ಸಿಂಹಾಸನದ ಮಿತ್ತು ಕುಲ್ದೆ ಆತ್ಮ ಏತು ಸೂಕ್ಷ್ಮ ಬಿಂದು ಆದುಂಡು ಪನ್ಪುನೆನು ಏರ್ಲ ತೆರಿಯೊಂದಿಜಿರು. ಆಯ್ನಿರ್ದವರನೆ ಬಾಬಾ ತೆರಿಪೇರು. ಸುರುಕು ಆತ್ಮನು ತೆರಿಲೆ ಐದು ಬೊಕ್ಕ ಬಾಬಾನು ತೆರಿಲೆ. ಬಾಬಾ ಸುರುತ ಆತ್ಮದ ಜ್ಞಾನನೆ ತೆರಿಪೇರು. ಐದು ಬೊಕ್ಕ ಬಾಬನ ಪರಿಚಯನು ಕೊರ್ಪೇರು. ಭಕ್ತಿ ಮಾರ್ಗೋಡು ಸಾಲಿಗ್ರಾಮನು ತಯಾರು ಮಲ್ತದು ಪೂಜೆ ಮಲ್ಪುಲೆ ಕುಡ ಸಮಾಪ್ತಿ ಮಲ್ಪೇರು ಪಂಡ ಪೂಜೆ ಮಲ್ತದು ಸಮಾಪ್ತಿ ಮಲ್ಪೇರು. ಇನ್ನು ಮಾತ ಗೊಂಬೆದ ಪೂಜೆಯಾದುಂಡು ಪಂದು ಬಾಬಾ ತೆರಿಪೇರು. ಏರು ಇಂದು ಮಾತ ಪಾತೆರನು ಎಡ್ಡೆ ತೆರಿಯೋನುವೆರೋ ಅಕುಲು ಬೇತಕಲ್ನ ಕಲ್ಯಾಣನು ಮಲ್ಪೇರು. ಬಾಬಾ ಕಲ್ಯಾಣಕಾರಿ ಆದುಲ್ಲಿರು. ಐರ್ದವರ ಜೋಕುಲ್ಲ ಆವಡಾಪುಂಡು. ಕೆಲವರಂತೂ ಬೇತಕ್ಲೇನು ಕೆಸರದು ಪಿದೈ ತೆತ್ತೊಂದು ಅಕುಲೆ ತಿಕ್ಕದು ಬುಡ್ದು ಸೈಪೇರು. ಅಪವಿತ್ರ ಆದು ಬಿಡ್ಪೇರು. ಮಲ್ತಿನ ಸಂಪಾದನೆಯನ್ನು ಕಲವೆನುವೆರು. ಆಯ್ನೆರ್ದವರ ಬಾಬಾ ತೆರಿಪೇರು. ಜೋಕುಲು ಎಚ್ಚರಿಕೆರ್ದು ಉಪ್ಪುಲೆ ಕಾಮ ಚಿತ್ತದ ಮಿತ್ತು ಕುಲ್ಲು ನೆರ್ದವರನೆ ನಿಕುಲು ಕಪ್ಪಾದು ಬಿಡ್ತಾರು. ನಿಕುಲ್ಲ ಪನ್ಪರ್ ಎಂಕುಲು ಸುಂದರ್ರಾದುಲ್ಲ ಎಂಕುಲೆ ಕಪ್ಪಾದುಲ್ಲ ಎಂಕುಲೆ ದೇವತೆ ಆದುಲ್ಲ ಕುಡ ಎಂಕುಲೆ ತಿರ್ತು ಜೈದ ಇಜ್ಜಿ ಪಂಡಿತನ 84 ಜನ್ಮನು ಏರು ದೆತ್ತುನೇರು. ಈ ಲೆಕ್ಕನು ಬಾಬಾ ತೆರಿಪೇರು. ಜೋಕುಲು ಮಸ್ತ್ ಶ್ರಮ ಮಲ್ಪೊಡಾಪುಂಡು. ಅರ್ಧ ಕಲ್ಪೊಡ್ದು ಆ ವಿಷಯ ಸಾಗರೊಡು ಬುಡ್ದೇರು. ಐದು ಪಿದೈ ದೆಪ್ಪು ನಾವು ಚಿಕ್ಕಮ್ಮನ ಇಲ್ಲಿದಲೆ ಕತ್ತು ಒಂಜಿ ವೇಳೆ ಏರಾಂಡಲ ಒಂತೆ ಜ್ಞಾನನು ಪಡೆಯಂಡರ ಸಹ ಐತ ವಿನಾಶ ಆದು ಪುಜಿ. ಈ ಕಥೆನೆ ಸತ್ಯನಾರಾಯಣನ ಕಥೆಯಾದುಂಡು. ಬೊಕ್ಕ ಪ್ರಜೆಕೊಲ್ಲ ಆಪೇರು. ಒಂತೆ ತೆರಿಯೊಂದು ಪಿದರ್ದು ಪೊಯ್ಯರು ಪಂದಿತ್ತ ನಕುಲು ಕುಡ ಬತ್ತದು ತೆರಿಯೋನೊಲಿ ದುಂಬು ಪೊಯ್ಲಕನೆ ಮನುಷ್ಯರುಡ ವೈರಾಗ್ಯಲ ಬರ್ಪುಂಡು. ಎಂಚ ಸ್ಮಶಾನುಡು ವೈರಾಗ್ಯ ಬರ್ಪುಂಡು ಕುಡ ಪಿದೈಗೆ ಬನ್ನಗ ಅವು ಸಮಾಪ್ತಿ ಆಪುಂಡು. ಅಂಚೆನೆ ನಿಕುಲು ತೆರಿಪನಗ ಎಡ್ಡೆಯದುಂಡು ಪನ್ಪೇರು. ಪಿದೈಗೆ ಪೋಯ್ನ ಕೂಡ್ಲೆ ಮಾಯೆ ತರ ತಿರುಗದು ಬಿಡುಪುನು. ಕೋಟಿಡು ಕೆಲವರೇ ಬರ್ಪೇರು. ರಾಜ್ಯ ಪದವಿನ ಪಡೆಪುನಿಟ್ಟು ಪರಿಶ್ರಮ ಆಪುಂಡು. ಪ್ರತಿಯೊರ್ಲ ತಮ್ಮೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು ಬಾಬಾ ಏತು ನೆನಪು ಮಲ್ಪ ಬಾಬಾ ನೆನಪು ಮರತು ಪೋಪುಂಡು ಪಂದು ಪನ್ಪೇರು. ಅರೆ ಅಜ್ಞಾನ ಕಾಲೋಡು ಎಪಾಂಡಲ ಎಂಕ್ಲಿಗೆ ಅಪ್ಪನೆ ಮರತು ಪೋಪೇರುಂದು ಪನ್ಪೆರೆ. ಬಾಬಾ ತೆರಿಪೇರು. ಭಲೆ ಏತೆ ಬಿರುಗಾಳಿಲು ಬರಡು ನಿಕುಲು ಗದ್ಯರ ಬಲ್ಲಿ ಬಿರುಗಾಳಿ ಬರ್ಪುಂಡು. ಕೇವಲ ಕರ್ಮೇಂದ್ರಿಯೊಡ್ದು ಅಂಚಿನ ಕರ್ಮ ಮಲ್ಪೆರೆ ಬಲ್ಲಿ ಬಾಬಾ ಮಾಯೆ ಮೋಡಿ ಮಲ್ತು ಬುಡ್ನು ಪಂದು ಪನ್ಪೇರು. ಬಾಬಾ ತೆರಿಪೇರು. ಮಧುರಾತಿ ಮಧುರ ಜೋಕುಲೆ ಎನ್ನಡು ನೆನಪು ಮಲ್ಪುಲೆ ಅಪಗ ಪಾಪ ಬುಡ್ದು ಪೋಪುಂಡು. ಆತ್ಮಡು ಏರುಣ ಪಾಪ ನೆನಪುಡ್ದೆ ಬುಡುಪುಂಡು. ಬಾಬಾ ಬಿಂದು ಆದುಲ್ಲಿರು. ಪಾಪನು ಕಳೆಯರೆ ಬಾಬನ ನೆನಪುದ ವಿನಃ ಬೊಕ್ಕ ಒವ್ವೆ ಉಪಾಯಜ್ಜಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಕುಲು ಕಲ್ಯಾಣಕಾರಿ ಬಾಬನ ಜೋಕ್ಲಾದುಲ್ಲ ಆಯ್ನೆರ್ದವರ ತಮ್ಮ ಬೊಕ್ಕ ಸರ್ವೀರ್ನ ಕಲ್ಯಾಣ ಮಲ್ಪೊಡಾಪುಂಡು. ಮಲ್ತಿನಂಚಿನ ಸಂಪಾದನೆ ಸಮಾಪ್ತಿಯಾಪನ ಒವ್ವೆ ಕರ್ಮ ಮಲ್ಪೆರೆ ಬಲ್ಲಿ. ಇಂದೆಟ್ಟು ಎಚ್ಚರಿಕೆರ್ದು ಪೋಡು. ರಡ್ಡು ವಿದ್ಯೆನು ಎಡ್ಡೆ ಓದುದು ಜ್ಞಾನ ರತ್ನರದು ತಮ್ಮ ಜೋಳಿಗೆನು ಸಂಪನ್ನ ಮಲ್ಪೊಡಾಪುಂಡು. ವಿದ್ಯಾರ್ಥಿ ವೇತನನು ಪಡೆಪುನ ಪುರುಷಾರ್ಥ ಮಲ್ಪೊಡಾಪುನು. ಬಾಬನ ಸಮಾನ ಚಿಂತೆರ್ದು ಮುಕ್ತ ನಿಶ್ಚಿಂತ ಆದು ಪೊಡಾಪುನು. ವರದಾನ ಪರಿಶೀಲನೆ ಮಲ್ಪುನಂಚಿನ ಶಕ್ತಿದ ಮೂಲಕ ಪರತ್ತು ಸ್ವಭಾವ ಸಂಸ್ಕಾರೊಡದು ಭಿನ್ನ ಆಪುನಂಚಿನ ಮಾಯಜಿತ್ ಭವ.
ಈ ಪರತ್ ದೇಹದ ಸ್ವಭಾವ ಬೊಕ್ಕ ಸಂಸ್ಕಾರ ಮಸ್ತ್ ಕಠಿಣವಾದುಂಡು ಓವು ಮಾಯಜ್ಜಿ ತಾಪುನೆಟ್ಟು ಮಸ್ತ್ ಮಲ್ಲ ವಿಘ್ನ ರೂಪ ಆಪುಂಡು. ಸ್ವಭಾವ ಸಂಸ್ಕಾರ ರೂಪಿ ಸರ್ಪ ಸಮಾಪ್ತಿಯಾದ ಬುಡುಪುಂಡು. ಆಂಡ ಒಂಜಿ ಗೆರೆ ಒರಿದು ಬುಡುಪುಂಡು. ಓವು ಸಮಯ ಬಣ್ಣಗ ಪದೇ ಪದೇ ಮೋಸ ಮಲ್ತು ಬುಡುಪುಂಡು. ಏತೋ ಸಮಯ ಮಾಯೆಗ್ ಈತು ವಶೀಭೂತ ಆದು ಬುಡುಪೇರು. ಉಯ್ದು ತಪ್ಪುನು ತಪ್ಪು ಪಂದು ತೆರಿಯುಜೇರು ಪರವಶ ಆದು ಬುಡುಪೇರು. ಐರ್ದು ಚೆಕ್ ಮಲ್ತೊನ್ಲೆ ಬೊಕ್ಕ ಪರಿಶೀಲನೆ ಮಲ್ತೊನ್ಲೆ ಶಕ್ತಿದ ಮೂಲಕ ಪರತ್ ಮುಚ್ಚಿದ್ದು ಪೋಯಿನಂಚಿನ ಸ್ವಭಾವ ಸಂಸ್ಕಾರದ್ದು ಬೇತೆ ಆಲೆ ಅಪಗ ಮಾಯಜ್ಜಿ ತಾಪರು. ಸ್ಲೋಗನ್ ಎನ್ನತನದ ಮಸ್ತ್ ಸಂಬಂಧನು ಸಮಾಪ್ತಿ ಮಲ್ಪುನನೆ ಪರಿಸ್ಥಿತಿಯಾದು ಉಂಡಾದು. ಅಚ್ಚ ಓಂ ಶಾಂತಿ.